ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಾಡಿಕ್ಲ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೊಂದುರ್ಲರಂದಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಇನ್ನು ಒಂಜಿನ ಕೆಲಕ್ಕೆ ಸ್ಪೆಷಲ್ ಎಗ್ದ ರೆಸಿಪಿ ತೋಚೊಂದುಲ್ಲೆ ಅವು ಎಂಚ ಮಲ್ಪನ ಪಂದ ತೂವೊಂದುಲ್ಲೆ ಫಸ್ಟ್ಗೆ ಆಜಿ ತೆತ್ತಿ ಬಾಯ್ಲ್ ಮಲ್ತದೀತೆ ನೆತ್ತ ತೆತ್ತಿ ಚೂರು ಚಪ್ಪಾಕಿನ ಚೂಲಿಗೆ ಇಪ್ಪಡು ಚೆನ್ನ ಮಸಾಲ ರೆಡಿಲ ಮಲ್ದೆ ಕೆಂಪು ಮುಂಚಿ ಬೊಕ ಅರ್ಧ ಗಡಿ ತಾರೈ ಬೊಕ ಕೊತ್ತಂಬರಿ ಸೊಪ್ಪು ಬೊಕ ಕೊತ್ತಂಬರಿ ಬೀಜ ಜೀರಿಗೆ ಕಾಯಿ ಮುಂಚಿ ಓಮ ಎಡ್ಡೆ ಮುಂಚಿ ಬೊಕ ಶುಂಠಿಲ ಬೆಳ್ಳುಳ್ಳಿಲ ಒಂದು ಈತಿನ ಪಾಡ್ದು ಗ್ರೈಂಡ್ ಮಲ್ತದ್ಲಾಗೆ ತೊಂದೆ ಅಂಚನೆ ನೆಟೆ ಒಂಜಿ ಮೂಜಿ ಟೊಮೆಟೊ ಸಣ್ಣ ಕಟ್ ಮಲ್ತಂದೆ ಬೊಕ ಶಿಮ್ಲಾ ಮಿರ್ಚಿ ಕಟ್ ಮಲ್ತಂದೆ ಒಂಜಿ ಮಲ್ಲ ನೀರುಳ್ಳಿಲ ಕಟ್ ಮಲ್ತದ್ದು ಒಂಜಿ ಸೈಡ್ ಹಿಡ್ದೀತೆ ಒಂಜಿ ಫಸ್ಟ್ ಒಂಜಿ ಕಡಾಯಿಗೆ ಒಂತೆ ತಾರೆದೆಣ್ಣೆ ಪಾಡ್ದಿಗೆ ತೊಂದೆ ಒಂಜಿ ಮೂಜಿ ಚಮಚದಾತು ತಾರೆದೆಣ್ಣೆ ಪಾಡ್ದೆ ಒಂದು ಎಣ್ಣೆ ಬೆಚ್ಚಾಯಿನೆಕ್ಕೆ ಇತ್ತೆ ಸಾಸೆಮಿ ಪಾಡೊಂದುಲ್ಲೇನು ಎತ್ತೆ ಬೇರ್ ಸೊಪ್ಪು ಪಾಡೊಂಡೆ ಇಂಚವರ ಟೇಸ್ಟ್ ತುಲೆನಿಕುಲು ಮಸ್ತ್ ಎಡ್ಡೆ ಟೇಸ್ಟ್ ಹಾಕೊಂಡು ಇತ್ತೆ ಪಲಾವ್ ಎಲೆ ತೇಜ್ಪತ್ತ ಪಾಡೊಂದುಲ್ಲೆ ಅನ್ನಕ್ಕೆ ಇತ್ತೆ ಕಟ್ ಮಲ್ತಿದ್ದಿನ ನೀರುಳ್ಳಿ ಪಾಡುವೆ ನೀರುಳ್ಳಿ ಒಂತೆ ಪೊರ್ತು ಫ್ರೈ ಆವಡು ಡಾರ್ಕ್ ಬ್ರೌನ್ ಕಲರ್ ಬರೋಡು ದಾಲ ಇಜ್ಜಿ ಅಂಡ ಒಂಚೂರು ಫ್ರೈ ಆವಡು ಒಂದು ನೀರುಳ್ಳಿ ಇತ್ತೆ ಅನ್ನಕ್ಕೆ ಕಟ್ ಮಲ್ತಿದ್ದಿನ ಟೊಮೆಟೊನ್ ಪಾಡೊಂದುಲ್ಲೆ ಏನು ಪುಳಿದಾಲ ಬೇತೆ ಯೂಸ್ ಮಲ್ತೊಂದಿಚ್ಚಿ ಅಂಚದ ಮೂಜಿ ಟೊಮೆಟೊ ಪಾಡ್ದೆ ನೆಟ್ಟು ಗ್ರೇವಿಲ ಹಾಪುಂಡು ಬೊಕ ಪುಳಿಲ ಹಾಪುಂಡು ಟೇಸ್ಟ್ಲ ಎಡ್ಡೆ ಬರ್ಪುಂಡು ಟೊಮೆಟೊ ಮಾತ್ರ ಸಣ್ಣ ಕಟ್ ಮಲ್ತದ್ಗೆ ತೊಂದೆ ಇತ್ತೇನು ರುಚಿಗೆ ಬೋಡ ಏನತ್ತು ಉಪ್ಪು ಪಾಡುವೆ ಟೊಮೆಟೊ ಬೊಕ್ಕ ನೀರುಳ್ಳಿಲ ಬೇಗ ಬೇಯ್ಪುಣು ಅಂಚತ್ತು ಸುರುಟೆ ಉಪ್ಪು ಪಾಡ್ದಿಗೆ ತೊಂಡೆನು ಟೊಮೆಟೊ ಅಂತೆ ಬೇಯೊಂದು ಬೈದುಂಡು ಪಕ್ಕ ಸಾಫ್ಟ್ ಆಪುಂಡು ಉಪ್ಪು ಪಾಡುಂಡ ಇತ್ತೆ ಎಣ್ಣೆ ಕಡೆದಿತ್ತನ ಮಸಾಲ ಪಾಡೊಂದುಲ್ಲೆ ನೆಕ್ ಫಸ್ಟ್ ಒಂಚೂರು ಮಸಾಲ ನೆಟ್ಟು ಮಿಕ್ಸ್ ಮಲ್ತೊನ್ಗ ಮಸಾಲ ಒಂತೆ ಫ್ರೈ ಆತುಂಡು ಇತ್ತೆ ಎಣ್ಣೆಕ್ ನೀರು ಪಾಡೊಂದುಲ್ಲೆ ಏತ್ ಬೋಡು ನೀರು ಹದ ತೂದ್ನೆಕ್ ಮಿಕ್ಸ್ ಮಲ್ತೊನ್ಲೆ ಗ್ರೇವಿ ತಿಕ್ ಬೋಡುಂದಾಂಡ ಒಂತೆ ನೀರು ಪಾಡ್ಲೆ ಇಂಚೂರು ಎಗ್ ಮಸಾಲ ಟ್ರೈ ಮಲ್ಪಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಹಾಪುಂಡು ರೈಸ್ಗ್ಲಾತೆ ಚಪಾತಿ ಬೊಕ ದೋಸೆ ಒಯ್ಕ್ಲ ಹಾಪುಂಡು ಮತ್ತೆ ಒಂದು ಕುದಿ ಬರೊಂದುಂಡು ಇತ್ತೇನು ಕಟ್ ಮಲ್ತಿತ್ತಿನ ಶಿಮ್ಲಾ ಮಿರ್ಚಿ ಪಾಡೊಂದುಲ್ಲೆ ನೆಕ್ ಶಿಮ್ಲಾ ಮಿರ್ಚಿ ನಾನು ಉದ್ದ ಕಟ್ ಮಲ್ತದ್ಗೆ ತಂದೆ ನೆತ್ತ ಟೇಸ್ಟ್ ಸೂಪರ್ ಹಾಪುಂಡು ಹೊರ ಖಂಡಿತ ಟ್ರೈ ಮಲ್ತುಲೆ ನಿಕುಲು ಏನು ಪನ್ಪಿನ ಇಡ್ಲೆ ಟ್ರೈ ಮಲ್ತುತ್ತು ನಂಡಾಯ್ತ ಟೇಸ್ಟ್ ಗೊತ್ತಾಪುಂಡಿಕಲೆ ಇತ್ತೇನು ಒಂಜಿ ಮಲ್ಲ ಸ್ಪೂನ್ ಉಂಡು ಒಂಜಿ ಸ್ಪೂನ್ ದಾತು ಗರಂ ಮಸಾಲ ಪಾಡೊಂದುಲ್ಲೆ ಒಂಜಿ ವೇಳೆ ನಿಗಲ್ಡ ಗರಂ ಮಸಾಲ ಇಜ್ಜಿಂದಾಂಡ ಚಕ್ಕೆ ಲವಂಗ ಇಲಕ್ಕಿ ಒಗ್ಗರಣೆಗೆ ಪಾಡ್ಲೆ ಅದಾಗಲ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಸರಿ ಕುದಿ ಬರೊಂದುಂಡು ಎಣ್ಣೆಗೆ ಬಾಯ್ಲ್ ಮಲ್ತಿತ್ತಿನ ಎಗ್ ಪಾಡೊಂದುಲ್ಲೆ
ಒಂಜಿ ಇಂಚನೆ ಎಗ್ಗನ್ನು ಉಡೇತಿದ್ ಪಾಡೊಂದುಲ್ಲೆ ಗ್ರೇವಿಗ್ ಎಡ್ಡೆ ಕಮ್ಮೆನೆಲ್ಲ ಬರ್ಪುಂಡು ಬೊಕ ಟೇಸ್ಟ್ಲ ಎಡ್ಡೆ ಬರ್ಪುಂಡು ಬಂದು ಸ್ಲೋ ಗ್ಯಾಸ್ ಇಡು ಒಂಜಿ 2-3 ನಿಮಿಷ ಸರಿ ಕುದ್ದಿ ಬರ್ರೆ ಬಿಡೋಡು. ಎಗ್ ಮಸಾಲ ರೆಡಿ ಆತಿನಕ ಕಸೂರಿ ಮೇಥಿ ಪಾಡ್ವೆ ಮಸ್ತ್ ನಿಕುಲು ಎನ್ನ ತಿಪ್ಪರು ಕಸೂರಿ ಮೇಥಿಯನ್ನು ಜಾಸ್ತಿ ರೆಸಿಪಿಗೆ ಯೂಸ್ ಮಲ್ಪ ಬಂದು ಕಸೂರಿ ಮೇಥಿ ಪಾಡ್ದಿನ ರೆಸಿಪಿ ಇದ ಟೇಸ್ಟೇ ಬೇತೆ ಇಪ್ಪುಂಡು ನಿಕ್ಲೋರ ಟ್ರೈ ಮಲ್ಪಲೆ ಬಂದೆ ನಿಕಲೆ ಪನ್ಪಿನಿ ಒಂದು ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಕಸೂರಿ ಮೇಥಿ ಪಾಡ್ನೆ ಕೊತ್ತಂಬರಿ ಸೊಪ್ಪು ಹೊಡೆದು ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಒಂದು ರೆಡಿ ಆತಂಡೆನ್ನ ಎಗ್ ಮಸಾಲ ನಿಗುಲ್ಲ ಎಂಚ ಟ್ರೈ ಮಲ್ಪಲೆ ನಿಕಲ್ ಎಂಚ ಅನ್ಪಂದೆಂಕ್ ಕಮೆಂಟ್ ಮಲ್ಪನ್ಲೆ. ಒಂದು ವಿಡಿಯೋ ನಿಕಲೆ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಒಂಚೂರು ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರಿ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುಲ್ಲೆ ರಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.